ಇನಿ ಏನಕ್ಕೆ ಈ ಡ್ರೆಸ್ ಇಡಲೇ ಬಂದು ಇನಿ ಒಂದು ಸ್ಪೆಷಲ್ ಡೇ ಅಂಚೆಂಕುಲು ಈ ಡ್ರೆಸ್ಸನ್ನು ಪಾಡ್ದ ಪೂರ ಜನಲ ಪೊರ್ಲು ಅದು ಬೋದೇರು ಏನೋ ವಿಷಯ ಪಂಡ ಇನ್ನು ನಮ್ಮನ ಕಾಲೇಜ್ ಡೇ ಆ ಕಾಲೇಜ್ ಡೇ ನಮ್ಮನ್ನ ಕಾಲೇಜ್ ಡೇ ಮಲ್ತೊಂದಿಜ್ಜ ಅಣ್ಣ ಅಮೃತ್ ಗಾರ್ಡನ್ ನಡೀನಿ ನಮ್ಮನ್ನ ಕಾಲೇಜ್ ಡೇ ಮಲ್ತೊಂದಿಲ್ಲ ನಿಗಲಿಗೆ ನೀ ಪೂರ ನಮ್ಮನ್ನ ಕಾಲೇಜ್ ಡೇ ಗಮ್ಮತ್ ಅಂಚನೆ ನಮ್ಮನ್ನ ಕಾಲೇಜ್ ಡೇ ಸೆಲೆಬ್ರೇಟ್ ಮಲ್ಪ ಅನ್ಪುನವೇನು ತೋಜವೆ ಅಮೃತ್ ಗಾರ್ಡನ್ ಬಿದೈ ಬತ್ತ ಅಂಚನೆ ನಮ್ಮನ್ನ ಜೂನಿಯರ್ಸ್ ಬುಲ ಮೂಲು ಇತ್ಯಾತೆ ಬತ್ತೇರು ಮೂಲೆನ್ನ ಮಲ್ಲ ಫ್ಯಾನ್ಗೆ ಕೋಡೆ ಬಂಡಲು ಅಂಚನೆ ಒಂದು ವಿಡಿಯೋ ಮಲ್ಪರ ರೀಸನ್ ಲಾಲೆ ಕೋಡೆ ವ್ಲಾಗ್ ಮಲ್ಪಲೆ ಪನ್ನೇಕ್ ಯಾನಿ ನೀ ಮಲ್ತೊಂದಿಲ್ಲ ಒಂದು ಪೂರ ನಮ್ಮನ್ನ ಜೂನಿಯರ್ಸ್ ತೂವಲ್ಲಿ ನಿಗುಲು ಮೂಲ ಚಂಡೆ ತಗುಲ್ಲ ಪೂರ ರೆಡಿ ಆಗಿ ಹೋಗ್ತಿದ್ದೇರು ನನ್ನ ಗೆಸ್ಟ್ ಬರ್ನಾಗ ಚಂಡೆ ತಗುಲು ಆಗ ಶುರು ಮಲ್ಪೇರು ಅವೇ ನಮ್ಮನ ಪ್ರಿನ್ಸಿಪಲ್ ಅರೇಂಜ್ ತಗೊಂಡಿದ್ದೇನೆ ದೋಷವೇ ನಿಗಲೇವ ಮೂಲೆನ್ನ ವ್ಲಾಗ್ ಇದ್ದ ಮುಟ್ಟ ಬೋಜಲು ಅಂಚ ಒಂದು ತೇಜಸ್ ಉಮ್ಮೆ ತೂತಾರ ನಿಗುಲು ಅಂಚನೆ ಉಂಬೆ ಸುಕೇಶ್ ಉಮೇನ ಪ್ರೈಮರಿ ಹಿಡ್ದಿನ ಫ್ರೆಂಡ್ ಅಂಚನೆ ಉಮೇಶ್ ಮುಲ್ದುಲ ಉಮೇನ ಯೂಟ್ಯೂಬ್ದ ಒಂದ್ಸಿ ಏನ ಉಮೇಶ ಮ್ಯಾನೇಜರ್ ಅಂಚನೆ ಉಂಬೆ ಪ್ರಶೀಲ್ ಶೆಟ್ರ ನಮನ ఒక ಆಯ್ ವಿಶಲ್ ಆಯ್ ಅಂಚ ಕ್ಯಾಮರಾಗ್ ಬರ್ಪುಜೆ ಯಾನೆ ಕಣ್ಣೊಂದು ಆಯನ ಮೋನೆ ತೋಚವಡ ಪುಂದಲೆ ಒಮ್ಮೆನೆ ವಿಶಲ್ ಬ್ಯಾಟ್ ಬಾಲ್ ಗೆತ್ತೊಂದಿತ್ತ ಅಲ್ಪ ಅಲ್ಲಿ ಪ್ರಿನ್ಸಿಪಲ್ ಬತ್ತದ ನಮ್ಮನ್ನ ಗಿಡ್ತೇರು ಇತ್ತೆ ಮೂಲೆ ಒಲ್ಲಂಡ ಕುಲ್ಲೋಡು ಓಲ್ ಜಾಗೊಂಡ ಅಲ್ಲಿ ಕುಲ್ಲುಂಡನ ಬೊಕ್ಕನಿಗಲೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಹಾಕಿನ ಎಂಚ ಪ್ರೋಗ್ರಾಮ್ ಮಾಡ್ತೇನೆ ಪಂಡ್ರೆ ತೋಚವೆ ಸಿಕ್ಕಲಿ ಚೆಂಡದ ಸೌಂಡು ಕೇಳಿದ್ವಿ ಮತ್ತೆ ನಮ್ಮ ಒಂದೇ ಬರ್ತು ಗೆಸ್ಟ್ ಬರೋದಿಲ್ಲೇರು ಗೆಸ್ಟ್ ಎಂಟ್ರಿ ಅಪ್ಪನ ವಿಡಿಯೋ ನಿಗಲೆ ತೋಚವೆ ತೋಲಿದ್ದೆ ನೀರುಗಳು ಮೂಲ ರಘುಪತಿ ಬರ್ತಿದ್ದೆ ಕ್ಯಾಮರಾ ಮೂಲ ಯೂಸ್ ಮಲ್ಪರಿಚ್ಚಿ सोमनाथ, रक्षिता, महेश, सोहा, अक्षय, सौंदर्य, प्रणीत, सुषमा, राजेश, अश्विजा, मनीषा, मंजुनाथ. Cut off for men's section, final year BA. ದ್ವಿತೀಯ ಮತ್ತು ಆರು ಬಹುಮಾನಗಳು ವೀಕ್ಷಾ ಸೆಕೆಂಡ್ BCA ಹಿಂದಿ ಭಾಷಣ ಪ್ರಥಮ ಇಂಗ್ಲಿಷ್ ಭಾಷಣ ದ್ವಿತೀಯ ಇಂಗ್ಲಿಷ್ ಪ್ರಬಂಧ ತೃತೀಯ ಹಿಂದಿ ಪ್ರಬಂಧ ತೃತೀಯ ನಾಗಪತ್ರ BA ಕನ್ನಡ ಭಾಷಣ ಪ್ರಥಮ ಚೈತ್ರ ಸೆಕೆಂಡ್ ಅದೇ ಒಂದು ಇಲ್ಲ ಪೋನ ತುಂಡ ಪುಣ ಅಂತೀಯ ತುಂಡುವಂತೆ ಮಾಡು ಇಲ್ಲ ಸಿಕ್ಕರೆ ಆಶುಭೂಷಣ ಪ್ರಥಮ ಕನ್ನಡ ಚರ್ಚಾ ಸ್ಪರ್ಧೆ ಪ್ರಥಮ ಅತ್ಯ ಬೋರ್ಡ್ಗೆ ಪಸೊಮ್ಮೆ ಇಲ್ಲ ಬದು ಗೆಪ್ಪರಪ್ಲಿ ಬಂದುಲೆ ಎಂಕಲ್ಲ ಒಂಜಿ ಮರಲ ಒಂಜಿ ಪ್ರೈಸ್ ಸಿಗುತ್ತೆ ಜನ ದಾಂದಿನೇಕೆ ಪೋತಿ ದೂರ ಜನ ಒಂಜೇಟ ಪ್ರೈಸ್ ಓದಿ ಜಾಗ ಗ್ರಾಮ್ನ ಸತಿದ್ದು ಲಲ್ಲಕ್ಕೆ ನಮ್ಮ ಬರದ ಸಾವ ಏನ ಬಂದ್ಬಿಡಿನ ಅವನಿನ ಅನಿಸಿಕೆ ಬಂದು ಒಂಜಿ ಆಜಿ ಪ್ರೈಸ್ ಸಿಕ್ಕಂಡೆ
ಖುಷಿಯಾನೆ ತೊಟ್ಟೆ ಬಾರಿ ಕೊಡ್ತೀರ ಅವೇ ಬೇಜಾರು ಎಂಕುಲು ಪಸರೆ ಬಂಗ ಬಂದು ಬೋಟ್ ಪೂರ ಗೆದ್ದದು ಪಸ ಒಂದಿಲ್ಲ ಇಲ್ಲ ಮನ ಮುಯ್ತು ಐಟ್ ಬೋಲ್ಟ್ ನಟ್ಟಲೆ ಜನ ಮಂಡೆ ತೆಗೆದು ಮೀನು ಸಿಕ್ಕತ್ತೆ ನಾನು ಅವು ಖಾಲಿ ಸಗಡ್ದು ಸಿಕ್ಕ ಹೊರ್ತೀನಿ ಐನ್ ಪುರ ಪಿಂಡದಿಲ್ಲ ಬಸ್ ಒಂದಿಲ್ಲ ಪೊರ್ಲಾದ್ ಹೋದಿರಿ ನೀವು ಮಸ್ತ್ ಪೊರ್ಲಾದ್ ಹೋದಿರಿ ವಾನ್ ಅಂತ ಬನ್ಲಿ ಬನ್ಲಿ ಗಟ್ಟಿ ಕವಲೆದುರ್ಗದ ಬ್ಲಾಗ್ಸ್ ಮಸ್ತ್ ಇಷ್ಟ ಆಯಿತು ಅದಕ್ಕೆ ನೀವು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಮೇರೇನೊಂಜಿ ಪಾತಿರ್ಬೋದು ಆರು ಪಾತಿ ಆದಿತ್ತು ಇದು ಜಾತ್ರೆ ಹೆಚ್ಚು ರೆಡ್ಡಿ ಆದಿತ್ತು ಎಲ್ಲ ನಡ್ಕೊಂಬರ್ತೀನಿ ಒಬ್ಬ ಕೌಶಿಕಣ್ಣ ಕಾರ್ಬೇನೆಲ್ಲ ಫಸ್ಟ್ ಆರಕ್ಕೆ ಓದಿದ್ದೇನೆ ರೆಡ್ಡಿ ಆದಿತ್ತು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಪೂರ ಮಸ್ತ್ ವ್ಯೂಸ್ ಆಗೋದು ಬಹುಮಾನ ವಿತರಣೆ ಪುರಾಣ ಅಂಚನೆ ಮಧ್ಯಾಹ್ನ ಮುಟ್ಟದ ಪ್ರೋಗ್ರಾಮ್ ಆಡು ಇತ್ತ ನಮಕ್ ವೇದಿಕೆದ ಬಲ ಸೈಡ್ ಬಾಯ್ಸಿಗೆ ಒಣಸುಂಡು ಇತ್ತ ನಮ್ಮ ಪೂರಾಡೆ ಒಬ್ಬ ನಮ್ಮ ಫ್ರೆಂಡ್ಸ್ ಎಲ್ಲ ಮೂಲೆ ಉಳ್ಳೇರು ನಮ್ಮತ್ತೆ ಒಣಸಿಗೆ ಲೈನ್ ಉಂಟದ ಮೂಲು ತಗೋಲಿ ನಿಗಲು ಈ ಜನ ಉಳ್ಳ ನಮ್ಮ ಯಾ ನಮ್ಮ ಇತ್ತೆ ಏನ ಮತ್ತು ಐಟಮ್ ಉಂಡು ತೂಕ ಮೂಲು ಅಂತ ದುಂಬೋದು ತೋಪವನಿಗಲಿ ಫಸ್ಟ್ ಕೊಂಚ ಐಸ್ ಕ್ರೀಮ್ ಕೊಡ್ತಾರೆ ನಮ್ಮನ ವೆಂಕಟೇಶ್ ಸರ್ ನಲೆಕಾಡು ಅಂಚನೆ ಫಸ್ಟ್ ಉಪ್ಪಡು ಬೊಕ್ಕ ಒಂದೊಂಜಿ ಲತ್ತಂಡೆ ಕೈಪು ಅಲ್ಲಿ ಬೊಕ್ಕ ರೈಸ್ ಸರ್ ಗೀ ರೈಸ್ ಹೊತ್ತು ಖಾಲಿ ರೈಸ್ ಒಂದೇನಾ ಒಂದಿಜ್ಜ ಇತ್ತೆ ಹೊಸಂಬೋಡೆ ಯಾವ ಒಂದು ವಿಷಯ ಹೆಂಗೆ ಎತ್ತು ಮಾಡಿಯ ಕಲರ್ ಚಕ್ಕುಲಿದ ಪಾಡ್ದೇರೆ ಏನನ್ನ ಅಂಚನೆ ನಮ್ಮೈತೆ ಒಳ್ಳೆರಿಯ ಹಾಂ ನಮ್ಮೈತೆ ಪೂರ ಮುಲ್ ಜನ ತೋಲಿ ನಿಗುಲ್ ಮಸ್ತ್ ಜನ ಕುಲ್ದೇರು ನಮ್ಮನ್ನ ಜೂನಿಯರ್ಸ್ ಅಂಚನೆ ನಮ್ಮೈತೆ ಓಲ್ ಚೈರ್ ಉಂಡು ತೂದು ಅಲ್ಬೋದು ಕುಲ್ವ ಒಂದು ಪೂರ ನಮ್ಮನ್ನ ಜೂನಿಯರ್ಸ್ ಹಸ್ತಿ ಬ್ರೋಸ್ ಗೊತ್ತುಂಡು ಎಂಜಾಯ್ತು ವನಸ್ ಏನಕ್ಕೆ ಹೈಫೈ ಕಾಲೇಜ್ ಆಗ್ತಾನದು ನಮ್ಮನ ಫುಲ್ ನಮ್ಮನ ಕಾಲೇಜ್ ಒಂಜಿ ಬಂಗಡಿ ಈತ್ ಮಲ್ಲ ಫಂಕ್ಷನ್ ಮಲ್ತೊಂದುಂಡು ಆಂಡ ಇಂಚಿತ್ನ ಪಾಪಿಲುಂಡತಿ ಈತ್ ಪಾಡತ್ತದ ಪೂರ ಹಾಂ ಐಸ್ ಕ್ರೀಮ್ ಸುರುಕಿದೆ ಸ್ಪೆಷಲ್ ಐಸ್ ಕ್ರೀಮ್ ಸುರುಕು ಮುಲ್ಪ ಮಾತ್ರ ಒಂದು ಪಲ್ಯ ಬಂದ್ಕರ್ನೆ ಪಲ್ಯ ಬಂದ್ಪಿದೆ ಒಂದು ಉಪ್ಪು ಭಾರಿ ಐತೆ ಅಗಲೆಗ್ಲ ಗೊತ್ತುಂಡು ಭಾರಿ ಐತೆ ಬಂದಿದೆ ಮಾತಾಡಲ ಬಲೆ ಎಲ್ಲ ಐಸಿರುಂಡು ಮುಲ್ಪ ಎಲ್ಲ ಮಸ್ತ್ ನಮ್ಮನೆದ ಮಸ್ತ್ ಕಾಲೇಜ್ ಮಾತ್ರ ಬರ್ತಿದ್ದು ಮುಲ್ಪ ಡ್ಯಾನ್ಸ್ ಪ್ರೋಗ್ರಾಮ್ ಮಾಡ್ಕೊಂತಿದ್ದಾರೆ ಎಡ್ಡೆ ಅವಡು ತೂಕ ಏನಾಗ್ಬಿಟ್ಟು ಬಂದು ಎರೆಗೆ ಪ್ರೈಸ್ ತಿಕ್ಕೊಂಡು ಬಂದು ತೂಕ ಎಲ್ಲ ನಮ್ಮ ಕಿಶೋರದ ಒಂಜಿ ಎಡ್ಡೆ ಒಂಜಿ ಮತ್ತೊಂದು ಆಗಲೇ ಒಂಜಿ ಯಶಸ್ವಿ ಅವಡಂದಿ ಕುಲ್ಪರ ರೂಪದೇ ದೊಡ್ಡ ಪಂಪ ಇಂಚಿನ ಕಾಲೇಜ್ ಆಗಲಿ ಎಕಲ ಮಿತ್ತಿಯಾಗಲಿ ನಂಬಿಕೆ ಐಸ್ ಕ್ರೀಮ್ ಸುರು ದೀಪಿನ ಮಾಡಿ ಇಂಚಿನ ಸುರುಗೆಲ್ಲ ಐಸ್ ಕ್ರೀಮ್ ದೀಪಿರ ಕಾಲೇಜ್ ಎಕಲ ಮಿತ್ತಿ ನಂಬಿಕೆ ಇಜ್ಜಿ 2 ವರ್ಷ ರೂಪಾಯಿ ಐಟ್ಲ ಯಾತ ಪಿಟ್ಟಸಿ ಏನು ಪಾಡ್ಲಿ ಪಾಡ್ಲಿ ಧೈರ್ಯ ಯಾರು ಪಾಡ್ಲಿ ಏ ಯಾ ಮುಡ್ಪದಿನ ಮೇಂದಿದ್ದಪ್ಪ ಈರುಳ್ಳಿ ಒಂದಿಲ್ಲ ಕಾರ್ಮಾದ ಮುಡ್ಪದಿನ ಚೀಂತದ ಆ ಬೀಬೇದ ಮರ್ಯಾದೆಗಲ್ಲಿ ಇಂಚೆ ಮುಡ್ಪದಿ ಅವು ಯಾ ಮುಡ್ಪದಿನ ಮೆಹಂದಿ ಗೈಸ್ ಗಾಯ್ಸ್ ಸಾಹಿತ್ಯ ನಿಗಲ್ ಮೇರ್ನ ಯೂಟ್ಯೂಬ್ ತೂಪಿನ ನಿಗಲ್ ತುಲ ಇಂಗಿನ ಅವಸ್ಥೆ ಆಗ್ಬಿಡ್ತಲೆ ಮಾರ್ಲಿ ಬಾಯ್ ಯಾನ್ ಬೋಪೆ ನಾನು ಬರಡಿ ಹಾಂ ಬಾಯ್ ನಮ್ಮನ ಒಂಜಿ ಗೌರ್ಮೆಂಟ್ ಕಾಲೇಜ್ ಅನ್ನಲ್ಲ ನಮಕ್ ಒಂಜಿ ಏತ್ ವ್ಯವಸ್ಥೆ ಉಂಡು ಬಂಡ ನಮಕ್ ಒಂಜಿ ಹೈಫೈ ಫೆಸಿಲಿಟಿ ಬಂದೆ ಪನೋಲಿ ಮೂಲಿನ್ಸ ಮೊಗುಲ್ಬುರ ಒಣಸಾದ ಕೈದೆಕ್ಕದು ಬರ್ತಿರು ನಾನು ಯಾನೊಂಜಿ ಕೈದೆಕ್ಕದು ಒಣಸ್ಪುರ ಅಂಡ್ ನನ್ನ ಒಂದೇ ಪುರ್ತುಡು ಕಲ್ಚರಲ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗ್ಬೋದು ಈಗ ಒಂದೊಂದು ಕ್ಲಿಪ್ಸ್ ತೋಚವೆ ಅಂಚನೆ ನನ್ನ ಎನ್ನಲ ಡ್ಯಾನ್ಸ್ ಉಂಡು ಪಂಡ ನಮ್ಮನ ಟೀಮ್ ಉಂಟು ಅವೆಲ್ಲ ಬೊಕ್ಕ ತೋಚವೆ ನಿಗಲೆ ಸಿಕ್ಕ ಆಂಜೋಕುಲು ಪೊಂಜೋಕುಲೆಗೆ ಚಾಕ್ಲೇಟ್ ಕೊರ್ಪುನ ತೂದಿಪ್ಪರ್ ಆಂಡ ಇನಿ ಸುಕೇಶನ ಗರ್ಲ್ ಫ್ರೆಂಡ್ ಅಲೆ ಆಯಗ ಚಾಕ್ಲೇಟ್ ಕೊರ್ದು ಹೋತೋಲು ತೂವಲಿ ಅವೇನು ಪೂರ ನಮ್ಮ ಪಟ್ಟ ತಿನ್ನೊಂದಿಲ್ಲ ಪಂಡ ಒಂದು ಫ್ರೆಂಡ್ಶಿಪ್ಪು ಆಯನ ಲವರ್ ಕೊಂಡಲ್ಲ ನಮ್ಮ ಅವೇನು ಚಾಕ್ಲೇಟ್ ತಿನ್ಪ ಹಾಂ
ನಾಳಿನ ಕಾರ್ಯಕ್ರಮದ ಬಗ್ಗೆ ಸ್ವಲ್ಪ ಡಿಸ್ಕಸ್ ಮಾಡಲಿಕ್ಕೆ ಉಂಟು, ಹಾಗಾಗಿ ಯಾರು ಹೋಗುವುದಿಲ್ಲ. ವಿದೌಟ್ ಟು ಪ್ರೆಸೆಂಟ್ ಹಿಯರ್. ಹಾಗೆ ನಾಳಿನ ವಾಲಂಟಿಯರ್ಸ್ ಕೂಡ ಒಳ್ಳೆ ಗೀತು ಪ್ರೈಸ್ ಸಿಕ್ಕಿದೆ ನೀವು ತೊಟ್ಟೆಡ್ ಬಸ್ ಇದ್ದಲು ನಮ್ಮ ಹಿರಿಯ ವ್ಯಕ್ತಿಗಳಾಗಿ ಇಲ್ಲಿದ್ದಾರೆ ರಿಸೋರ್ಸ್ ಪರ್ಸನ್ ರೇಷ್ಮಾ ಶೆಟ್ಟಿ ಬೋಳಿ ಮಗ ಇಲ್ಲಿದ್ದಾರೆ ಬೋಳಿ ಮಗ ಇಲ್ವಿ ಒಮ್ಮೆ ಸಾವಲ್ ಸ್ಟೋರೇಜ್ ಇಜ್ಜಿ ಒಂಜಿ ಗೈಸ್ ನಮ್ಮನ ಕಾಲೇಜ್ ಡೇ ಪೂರ ಮುಗಿಂಡು ಕರೆಕ್ಟ್ 4 ಮುಗಿಂಡು ಪ್ರೋಗ್ರಾಮ್ದ ಕ್ಲಿಪ್ಸ್ ಪೂರ ಪಾಡ್ದೆ ತುಯರ್ ನಿಗುಲು ಒಂದು ಇದು ನಮ್ಮನ ಕಾಲೇಜ್ ಡೇ ಗಮ್ಮತ್ ಮಲ್ದ ನನ್ನ ಇಲ್ಲ ಬಿದ್ದಡು ಅಂಚನೆ ಎಲ್ಲ ಐಸಿರಿ ಬಂದು ಇಂಟರ್ ಕಾಲೇಜ್ ಫೆಸ್ಟ್ ಉಂಡು ಐತೆ ವ್ಲಾಗ್ ಮಲ್ಪರೆ ಟ್ರೈ ಮಲ್ಪೆ ಓಲಂಡ ವ್ಲಾಗ್ ಮಲ್ಪರೆ ಹಚ್ಚಿದೆ ದಾಲ ಪಂಡ ನೆಕ್ಸ್ಟ್ ಪಂಡ ಕ್ಲಿಪ್ ನೀ ಪಾಡು ಇತ್ತೆ ಸದ್ಯಕ್ಕೆ ನಿಗಲೆ ಈ ವ್ಲಾಗ್ ಇಷ್ಟ ಆದಿತ್ತೇನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಬೊಕ ನಿಗಲೆ ಎಂಚಿನ ವ್ಲಾಗ್ ಬೋರ್ಡ್ ಬಂದು ಕಮೆಂಟ್ ಮಲ್ಪಲೆ ಡೈಲಾಗ್ ದಂಡಿದೆ ಬದೇ ಮುಲ್ಪಡ್ದು ಪಿದಡಿಯ ನಮ್ಮನ ಕಾಲೇಜ್ ಡೇ ಒಂದು ಅಮೃತ ಗಾರ್ಡನ್ ಪಿರೌಡ್ ನನ್ನ ನೆಕ್ಸ್ಟ್ ಎಲ್ಲದ ಎಲ್ಲ ಮೇನ ತಮ್ಮನ ಸುಂದ ಐಕೆ ಬಾರ್ಪ ನಾಮ ನನ್ನ ಪೊಪ್ಪನ ಸಾಮಾನು ಅವನಿಗಲೇ ಒಂದು ಒಳ್ಳೆ ವ್ಲಾಗ್ ಇಷ್ಟ ಆಗಿತ್ತು ಲೈಕ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮದಿ ಪೊಚ್ಚಿ ಮಾರ್ಲೆ ಇಷ್ಟ ಲೈಕ್ ಮಾಡ್ತೇನೆ ಇಷ್ಟ ರಿಪೋರ್ಟ್ ಮಾಡ್ತೇನೆ ಅವನಿಗಲೇ ಎಲ್ಲ ಸಿಕ್ಕುವೆ ಬಾಯ್ ಬಾಯ್